ವೆಲ್ಕಮ್ ಟು ದುರ್ಗ Kakyapadavu ಯೂಟ್ಯೂಬ್ ಚಾನಲ್. ಲಾಸ್ಟ್ ದ ವಿಡಿಯೋ ಗೆಡ್ಡೆ ಸಪೋರ್ಟ್ ಮಾಡ್ತಾರೆ, ಮಸ್ತ್ ಥ್ಯಾಂಕ್ಸ್. ಅಂಚನೆ ನನ್ನ ಗೋಪುರದ ವಿಡಿಯೋಲ ಎಡ್ಡ ಮೂವಾತನು ಇನ್ನಿತ್ತ ವಿಡಿಯೋಲ ನಮ್ಮ ತುಳುನಾಡ ಜಾನಪದ ಕ್ರೀಡೆ ಕಂಬುಲದ ಕರೆಕ್ ಏರ್ಲುಲು ಜಪ್ಪರದುಂಬು ದಾದಪೂರ ಕ್ರಮ ಉಂಡವು ಪ್ರತಿಯೊಂದು ವಿಡಿಯೋಲ ಎಂಕ್ ತೇರಿನ ತಿನಿಕ್ಲಿಕ್ಕೆ ತೋಜಿಪವರ ಪ್ರಯತ್ನ ಬರ್ಪೆ. ಸ್ಪೆಷಲ್ ಥ್ಯಾಂಕ್ಸ್ ನಮ್ಮ ವಾಮಂಜೂರ್ ತಿರುವೈಲ್ ಗುತ್ತದ ನವೀನ್ ಚಂದ್ರ ಆಲ್ವಾ ಅಂಕಲ್ ಗುದ್ದ ದಾಯಪಂಡ ಕಂಬುಲದ ಕರೆಕ್ ಏರ್ಲುಲು ಜಪ್ಪರದುಂಬು ದಾದಪೂರ ಕ್ರಮ ಮಲ್ಪರು ಅವೆನೊಂಜಿಂಕ್ ವಿಡಿಯೋ ಮಲ್ಪರ ಪರ್ಮಿಷನ್ ಕೊರಿಯರ್ ಅಂಚನೆ ಗೋಪುರ ಕಟ್ಟಲ ಪರ್ಮಿಷನ್ ಕೊರಿಯರ್ ಗೋಪುರದ ವಿಡಿಯೋ ಮಸ್ತ್ ವೈರಲ್ ಆತನು ಅಂಚನೆ ಈ ವಿಡಿಯೋಗಳ ಅಂಚನೆ ಸಪೋರ್ಟ್ ಮಲ್ಪೆ. ಸೊ ನಮ್ಮ ಡೈರೆಕ್ಟ್ ಕಂಬಳಕ್ಕೆ ಪೋಯಿ ನಮಸ್ತೆ ನಮಸ್ಕಾರ. ಯಾರು ವಾಮಂಜೂರು ತಿರುಗುತ್ತ ಸಂತ ಪೂಜಾ ದೇವ ಪೂಜಾ ಜೋಡ್ಕರೆ ಕಂಬಳದ ಅಧ್ಯಕ್ಷೆ ನವೀನ್ ಚಂದ್ರ ಆಳ್ವೆ ಎಂಕಲ್ನ ಸಂಕು ಪೂಜಾ ದೇವ ಪೂಜಾ ಜೋಡ್ಕರೆ ಕಂಬಳ ಪ್ರಾರಂಭವಾದ ಎಲ್ಲಂಜಿ ಫೆಬ್ರವರಿ 19ನೇ ತಾರೀಕಿಗೆ 10ನೇ ವರ್ಷದ ಕಂಬಳ ಅವೇ ದುಂಬು ಎಂಕಲ್ನ ಸಾಂಪ್ರದಾಯವಾದ ಕಂಬಳ ನಡೆದೊಂದಿತ್ತು ಅವೇನೆಂಕಲ್ ಆಧುನಿಕ ಪರಿವರ್ತನೆ ಮಲ್ತದ್ದು 10ನೇ ವರ್ಷದ ಕಂಬಳ ಎಂಕಲ್ನ ಎಲ್ಲಂಜಿಗೆ ನಡಪೆರುಂಡು ಎಂಕಲು ಕಣಪಲಯದ ವಿಭಾಗಗಳು ಜೈದ ಕಣಪಲಯದ ನಾಯರ್ದ ಏಳು ವಿಭಾಗದ ಏರ್ಲು ನಮ್ಮ ಇಲ್ಲಡುಲ್ಲ ಎಂಗ್ಲನ ಕಣಪಲಯದ ಏರ್ಲು ಸಾಧಾರಣ ಮುರಾಣಿದ ಮುಲ್ಕಿದ ಕಂಬಳಡು ಒಟ್ಟಿಗೆ 110 ಬಹುಮಾನ ಪಡೆದು ಮಾಮಲ್ಲ ಒಂಜಿ ದಾಖಲೆನೇ ಒಂದೇ ಸುತ್ತುಡು ಮೂಜಿ ನಿಶಾನಿಗೆ ನೀರು ಹಾಕುವಂಥ ಏರ್ಲು ಪ್ರಥಮವಾದ 2018 ಇಸವಿಯ ತಲಪಾಡಿ ಪಂಜಾಲದ ಕಂಬಳಡು 2016-17ನೇ ಐಕಲದ ಕಂಬಳಡು 2021-22 ಮುರಾಣಿ ಮುಲ್ಕಿದ ಕಂಬಳಡು ಒಂಜಿ ದಾಖಲೆ ಮತ್ತು ಏರ್ಲು ಪಣ್ಣಂದಾಂಡ ಅವು ಮಂದಿರ ತಿರುಳುಗುತ್ತೆ ಏರ್ಲು ಎಂದು ಬಾರಿ ಸಂತೋಷ ದಾಖಲೆ ಎಂಚ ಆ ಮಣ್ಣದ ದೈವದೇವರನ ಒಂಜಿ ಆಶೀರ್ವಾದ ಅನುಗ್ರಹವನ್ನೇ ಪರವಳಿ ಬಿಟ್ಟ ಎಂಕುಲು ಮಲ್ತಂದ ಇನ್ನು ಪಂಡ್ರೆಂಗಳು ತಯಾರಿಜ ಅವು ಎಂಕ್ಲ ಮಣ್ಣದ ಕೊನ ಎಂಕ್ಲ ದೈವದೇವರ ನಡಪಾದ ಕೊರ್ಬೇರು ನನ್ನ ಮಿತ್ತಿಗಳ ನಡಪಾವಿರ ಪಂಡ್ರೆ ನಂಬಿಕೆಡು ಎಂಕುಲು ಇನಿಲ ಕಕ್ಕೆಪದದ ಕಂಬಳಿಗೆ ಎಂಕುಲು ಏರುಣ್ ಕನೆಯದ ಇತ್ತೆ 5 ಗಂಟೆ ಎಂಕುಲು ಕಣಪಲಯದ ವಿಭಾಗಗಳು ಮುಖ್ಯರದ ಅದಾದ ಪಣ್ಣಗ ದುಂಬದ ಕಂಬಳಗಳ ಇತ್ತದ ಕಂಬಳಗಳ ಮಸ್ತ್ ಅಜಗಜಂತರ ವ್ಯತ್ಯಾಸಗಳು ಉಂಟು ಇನಿ ಆಧುನಿಕ ಕಂಬಳಗಳು ಮಸ್ತ್ ವಿಶೇಷವಾದ ಮಸ್ತ್ ಬದಲಾವಣೆ 24 ಗಂಟೆ ಕಂಬಳ 24 ಗಂಟೆ ಕಂಬಳ ಆವೊಂದುಂಟು ಮಾತ ವ್ಯವಸ್ಥೆ ಇಲ್ಲ ಕಂಬಳಗಳು ಶಾಮಿಯಾನದ ವ್ಯವಸ್ಥೆಗಳು ಕುಲುನ ವ್ಯವಸ್ಥೆಗಳು ಲೈಟ್ದ ವ್ಯವಸ್ಥೆಗಳು ಆಧುನಿಕ ಇತ್ತೆ ಎಂಜಿನ ಅಂತ ಪಂಡ ರೆಫ್ರಿನ್ ಹಾಕ್ಲಿಕ್ಕೆ ಕೆಲಸ ಅಂತ ಕಮ್ಮಿ ಆಗ್ತದೆ ಎಂಜ ಅಂತ ಪಂಡಾಗ ಸೆನ್ಸರ್ದ ಒಂಜಿ ಆರ್ನಟ್ ಸಂದರ್ಭಗಳು ರೆಫ್ರಿನ್ ಹಾಕಲು ಸೆನ್ಸರ್ ಮೂಲಕ ನಂಗೆ ಗೊತ್ತಾಗಿರೋದ್ರ ಇನ್ನು ಓವಿಯ ಥರದ ಒಂಜಿ ತೊಂದರೆಗಳು ಇಜ್ಜಿ ವಿಭಾಗ ದಯಪಂಡ ಒಂಜಿ ಸೆಕೆಂಡ್ಗಳ ಒಂಜಿ ಈರುಳ್ಳಿ ಒಂಜಿ ಪ್ಲೇಸ್ ಮಾಡ್ತೀವಿ ಹೂ ಬತ್ತನೆ ಪನ್ಪಿನ ನಿನ್ನ ವಿಚಾರ ಈ ಸೆನ್ಸರ್ ಮೂಲಕ ಇನ್ನು ತಿರಿದು ಬರ್ಬೋದು ಅಂಚಾದ ಪುನಃ ಮಸ್ತ್ ಬದಲಾವಣೆ ಪ್ರತಿ ಒಂದು ನೆಟ್ಲ ಬದಲಾವಣೆ ಉಂಟು ಇನ್ನು ಹೆಚ್ಚಿನ ಸಂಖ್ಯೆ ಸಾಧಾರಣ 180-200 ಜೊತೆ ಇರಲು ಮಾತ್ರ ಭಾಗವಹಿಸೋದಿಲ್ಲ ಮಾತೆಲ್ಲ ಇನಿ ರೈತಾಪಿ ವರ್ಗ ಹತ್ತಂದಿಲ್ಲ ಬಾಕಿದ ವರ್ಗದ ಜನಕ್ಕೂ ಇನ್ನು ಒಂಜಿ ಜೊತೆ ಎರಡು ಕಟ್ಟದ ಕಂಬಳ ಬರ್ಪಿನಂಚಿನ ಒಂಜಿ ಹುಮ್ಮಸ್ ಮಾತ ಜನಗಳು ನಿರಂತರವಾದ ಕಂಬಳ ಒರಿಯೋಡು ಮಾತೆಲ್ಲ ಕಂಬಳ ಭಾಗವಹಿಸೋಡು ಪ್ರತಿ ಒಳ್ಳೆ ಒಂದು ಎರಲನ್ನು ಕಟ್ಟದು ಈ ರೈತಾಪಿ ನಮ್ಮ ಈ ತುಳುನಾಡದ ಈ ಕಂಬಳದ ಒಂದು ಕ್ರೀಡೆಯನ್ನು ಒರಿಪಿನಲ್ಪ ಮಾತೆಲ್ಲ ಪ್ರೋತ್ಸಾಹ ನಂಗೆ ಬೋಡು ನಮ್ಮ ಮಾತೆಲ್ಲ ನೆಟ್ಟು ಒಟ್ಟಾದ ಈ ಕಂಬಳ ಒರಿಪುಗ ಪನ್ಪಿನ ಒಂಜಿ ಪಾತಿರನು ಪನೊಂದು
ವಿಚಾರ ಪ್ರಸಾದನೆಯ ಶಕ್ತಿ ಪ್ರಸಾದ ಎರಡನೇ ವಿಚಾರ ಇಂಗ್ಲೆಂಡ್ ಪಂಡ ಇತ್ತದ ಕೂಟೋಡು ಹೆಚ್ಚಾದ ಜವಣೆರ್ನ ಒಂಜಿ ಭಾಗವಹಿಸಿಕೆ ಬಾರಿ ಒಂಜಿ ಮಹತ್ವ ಉಂಡೆ ಟೆಂಜಾನ್ ಪಂಡ ಮಾತ ಇತ್ತು ತೀವ್ರ ಪಂಡ ಕಂಬಳಗ ಇನಿ ಪ್ರಾಯದ ಜಾಸ್ತಿ ಜವಣೆರ ಕಂಬಳದ ಕೂಟ ಭಾಗವಹಿಸಿದ ಅವು ಬಾರಿ ಸಂತೋಷ ಅವು ಸಂತೋಷ ವಿಚಾರ ದಾಯಂದು ಪಂಡ ಈ ಇನಿ ನಮ್ಮ ಎರುವು ಪನ್ಪಿನ ಒಂಜಿ ಜಾತಿ ಒರಿನಲ್ಪ ದಾಲ ಒಂಜಿ ಸಂದೇಹನ ಇಜ್ಜಿ ಪನ್ಪಿನ ವಿಚಾರನ ಪರಂದ್ರೆ ದಯ ಪಂಡ ಎರು ಒರಿಯೋಡು ನನ್ನ ಮಾತಲ್ಲಿ ಈ ಕಂಬಳ ಪನ್ಪಿನ ಕೂಟಕ್ಕೆ ಭಾಗವಹಿಸಿಡು ಕಂಬಳ ತೂಯರ ಬರಡು ಕಂಬಳ ಜನಸಂದಣಿ ಜಾಸ್ತಿ ಜಾಸ್ತಿ ಆವೊಂದು ಬರಡು ಕಂಬಳ ಒರಿಯೋಡು ಅಲ್ಪ ನಿರಂತರ ನಮ್ಮ ಒಂಜಿ ಪಾತ್ರ ಬೋರ್ಡು ಪನ್ಪಿನ ವಿಚಾರ ಪಂಡ ಅವತ್ತಂದು ಪಿರೊಂಜಿ ಪಂಡ ಇಷ್ಟದಾದ ಪರಿವರ್ತನೆ ಪಂಡಗ ಇನ್ನು ಎಂಕಲ್ನ ಅಮೃತೇಶ್ವರ ದೇವರನ್ನ ಸಂಕುಪುಂಜ ದೇವಪುಂಜ ಜೋಡುಕರ ಕಂಬಳ ಎಂಚಿನ ಉಂಡು ಪಂಡ ದೇವಿರ ಸ್ವತಃ ಬತ್ತು ತೂಪಿನಂಚ ಕಂಬಳ ಒಂಜಿ ಇಡೀ ಮೂಜಿ ಜಿಲ್ಲೆ ಉಂಡೊಂದಾಂಡ ಅವು ವಾಮಂಜೂರದ ಕಂಬಳ ಅಂತ ಪಂಡ ನಿಂಗೆ ಸಂತೋಷ ಆಪುಂಡು ಅಂಚ ಮಾತೆರ್ಲ ಎಲ್ಲ ಫೆಬ್ರವರಿ 19 ತಾರೀಕು ನಡಪಂಚ ಕಂಬಳ ಮಾತೆರ್ಲ ಬತ್ತು ನಿಕ್ಲ ಮಾತೆರ್ಲ ಏರೋಣ ಪೂರೆಲ್ಲ ಕಂತದು ಎಂಕಲ್ನ ಸಂಕುಪುಂಜ ದೇವಪುಂಜ ಜೋಡುಕರಟ್ಟು ಗಿಡತ್ತದು ಮಾತೆರ ನಿಕ್ಲ ಪ್ರೋತ್ಸಾಹ ಬೋರ್ಡು ಪಂಪಿನ ವಿಚಾರ ನಿಕ್ಲ ದುಮ್ಮದಿ ಒಂದು ನಿಕ್ಲೆ ಮಾತೆರ್ಲ ಒಂಜಿ ನಮಸ್ಕಾರ ಬಂದಿಲ್ಲ. ವಾಮಂಜೂರು ತಿರುವೈಲ್ ಗುತ್ತು ನವೀನ್ ಚಂದ್ರ ಆಳ್ವರ್ನ ಕಣಪ್ಪಳೈದರು ಕರೆಗೆ ಜತ್ತೊಂದಲ್ಲ ವಾಮಂಜೂರು ತಿರುವೈಲ್ ಗುತ್ತು ನವೀನ್ ಚಂದ್ರ ಆಳ್ವರ್ನ ಕಣಪ್ಪಳೈದರು ಸುರೂತ ಕಮಲದ ಆಜರ ಕೋಳದ ನಿಶಾನಿಗೆ ನೀರು ಪಾರ್ದು ಬಹುಮಾನ ಪಡಿನಾರು ರಡ್ಡ ಕಮಲದ ಆಜರ ಪವನದ ಆಜರ ಕೋಳದ ನಿಶಾನಿಗೆ ನೀರು ಪಾರ್ದು ಬಹುಮಾನ ಪಡಿನಾರು ಮುಜಿನ ಕಮಲದ ಬಹುಮಾನ ಪಡಿನಾರು ಕರಿನ ಕಮಲದ ಆಜರ ಕೊಳ್ಳಚಿನ ಏಳರ ಕೋಳದ ನಿಶಾನಿಗೆ ನೀರು ಪಾರ್ದು ಬಹುಮಾನ ಪಡಿನ ವಾಮಂಜೂರು ತಿರುವೈಲು ಗುತ್ತು ನವೀನ್ ಚಂದ್ರ ಆಳ್ವರ್ನ ಕಣಪ್ಪಳೈದರು ಕರೆಗೆ ಜತ್ತೊಂದಲ್ಲ.
ಸೊ ತುಯ್ಯರತ್ತ ಫ್ರೆಂಡ್ಸ್ ಒಂದೊಂದು ಜನ ಕಂಬಳದ ವಿಡಿಯೋ. ಸೊ ನಮ್ಮ ನೆಕ್ಸ್ಟ್ ವಿಡಿಯೋ ಸಿಕ್ಕ ಅಡೆ ಮುಟ್ಟ ಸ್ಟೇ ಸೇಫ್, ಬಿ ಹ್ಯಾಪಿ.